ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಜೋಕ್ಲೆಗೆ ಶಾಲೆಗೆ ರಜೆ ಕೊರ್ನ ಬರ್ಸ ಬರ್ಪುಜಿ. ರಜೆ ಇಜ್ಜಂದಿ ನಾನು ಬರ್ಸ ತುಡೆ ಕಾಣೆನ ಗಾಳಿ ಬರ್ಸ ಎನ್ನ ಕಾಣೆದ ಚಾ ರಡ್ಡೆ ರಸ್ಕ್ ದೆತ್ತೊಂದೆ. ಗಟ್ಟಿ ಉಂಡು ಕೋಡೆ ಮಂದಿನ ಪೆಲಕಾಯ್ದ ಕಾಣೆ ಕಾಣೆ ಏರ್ ತಿನ್ಪೇರು ಗಟ್ಟಿ ಒಂಜಿ ಪೀಸ್ ಗಟ್ಟಿ ಉಂಡು ಯಾನ್ಲ ದೆತ್ತೊಂದುಜಿ ರಸ್ಕ್ ದೆತ್ತೊಂಡೆ. ಬೊಕ್ಕ ಜೋಕುಲು ಕಾಣೆ ವನಸ್ಸೆ ಮನ್ಪೇರು ಅಡ್ಡೆ ಇಜ್ಜಿನ ಫ್ರಿಡ್ಜಿಡ್ ಬಂದ ಉಂಡು ಕೋಡೆದ ಅವೆ ನಿತ್ತೆ ಮನ್ಪುಜಿ. ವರ್ಷಗೂ ಟಿಫಿನ್ಗೆ ಬೊಳೆಂಜಿರು ದೀದಿತ್ತ ಒಂತೆ ಬೊಳೆಂಜಿರು ಕೊಡೆ ಕಜಿಪ್ ಮಂತದ ಆಯ್ಗೆ ಒಂತೆ ದೀತೀನಿ ನಾನು ಒಂದು ತುಲೆ ನಮ್ಮ ಕೊಡೆ ಫ್ರಿಡ್ಜಿಡ್ ದೀದಿತ್ತದೆ ನೆಯ್ ಅವು ನೀರು ಕೊದಿಪದ ಪೊಕ್ಕಡೆಂದು ದಾಲ ಯೂಸ್ ಇಜ್ಜಿ ನೆನೆ ತಿಕ್ಕೊಂಡು ಅಣ್ಣನೇನು ದಾದ ಮನ್ಪುನು ಯೂಸ್ ದಾಲೆಜ್ಜಿ ದಾಲ ಒಂದುಜಿ ದಾಲೆಜ್ಜಿ ಪೊಕ್ಕಡೆ ನಾನು ಕೂಡ ದೀಪುಜಿ ನೆನಕ್ಕೆ ರಡ್ಡು ದಿನ ನಾನು ಫ್ರಿಡ್ಜಿಡ್ ದೀದ ನನ್ನ ದೆತ್ತ ಸಿಂಕ್ ಕುಚ್ಚುವೆ ತುಲೆಗೆ ದಾಲೆಜ್ಜಿ ಒಂಜಿ ಚೂರ್ಲ ಗೀ ಒಂದುಜಿ ಪೊಕ್ಕಡೆ ದಿನಲ್ಲ ಗೀತ ಬಾಜನ ಕ್ಲೀನ ಎಲ್ಲ ಕಾಂಡು ಬೆಚ್ಚ ಮಂತದ ಮುರನಿ ಇತ್ತೆ ಬೊಳಂಜಿ ರವೆಯಾಗಿ ಟಿಫಿನ್ಗೆ ದೀದಿತ್ತತೆ ಫ್ರೆಶ್ ಇತ್ತನ ಮೀನು ಅಂಚ ವರ್ಷ ಪಂಡೆ ನಾವೇನೆ ಕೊನೊಪ್ಪೆ ಅಂದು ಇಜ್ಜಿ ನಾನು ಬೇತದಲ್ಲ ಮಂತ್ ಕೊರ್ಪಂಡೆ ಇತ್ತೆ ಬಟಾಟೆ ಉಪ್ಪು ಕರಿ ಮೀನಿ ಐಕೆ ಪಂಡೆ ಹಿಂಗೆ ಫ್ರೈ ಕೋರ್ಲೆ ರವೆ ಫ್ರೈ ಮಂತ್ ಕೋರ್ಲೆ ಬೊಳಂಜಿರ ರವೆ ಫ್ರೈ ಭಾರಿ ಶೋಕ ಆಪುಂಡು ಟೇಸ್ಟ್ ಆಪುಂಡು ಬೊಕ್ಕ ಮೀನ್ಲ ಫ್ರೆಶ್ ಇತ್ತನೊಂದು ಅಂಚ ಅದು ಒಂಜಿ ಪ್ಲೇಟ್ ಚೂರು ರವಲ ದೆತ್ತೊಂದು ಆಯ್ಕೆ ತಕ್ಕಿತ್ತೆ ಫ್ರೈ ಮನ್ಪೆ ಬೊಕ್ಕ ಒರಿ ದಿನ ಮೀನು ಬೈಯಾಗಿ ಫ್ರೈ ಮನ್ಪುನು ಮಧ್ಯಾಹ್ನಗೆ ಎಂಕ್ಲೆ ಬೊಳಂಜಿ ರಸ ಉಂಡು. ನನ್ನ ಮಗಕ್ಕೆ ಏಪಲ ಮೀನು ಇಷ್ಟ ಆಪುಜಿ ದಾದನ ಈ ಮೀನು ಇಷ್ಟ ಅಂಡು ಇಜ್ಜಿನ ಟಿಫಿನ್ಗೆ ಮೀನು ಕೊನೊಪುಜಿ ಏಪಲ ಇನ್ನಿ ದಾದನ ಮೀನು ಕೊನೊಪ್ಪೆ ಪನೊಂದುಲ್ಲೆ ಅಪ್ರೂಪಕ್ಕೆ ಅಂಚ ಇಪ್ಪಡು ಕೊನೋಡು ಪಂದು ಒಂಜಿ ಐನಾಜಿ ಫಿಶ್ ಫ್ರೈ ಮಂತದ ಕೊರ್ಪೆ ಆಜಿ ಮೀನನ್ನು ರವಾಟ್ ಮಿಕ್ಸ್ ಮಂತ್ ಫ್ರೈ ಮನ್ಪರೆ ಪಾಡಿ ಒಂತೆ ರವ ಉರಿಂಡು ಐಕೆ ನಮ್ಮ ಫಿಶ್ದ ಅರೆಪಿಪ್ಪುಣತೆ ಎಕ್ಸ್ಟ್ರಾ ಅರೆಪ ಅವೇನು ಅಂಚ ಐಕೆ ಮಿಕ್ಸ್ ಮಂತದ ಇಂಚ ಮನ್ಪೊಡು ಒಂಜಿ ಮಸಾಲ ರವ ತಿನ್ನರೆ ಟೇಸ್ಟ್ ಆಪುಂಡು ಮಸಾಲ ಒಂಜಿ ಮೀನ್ದ ತೆತ್ತಿದಲಕ ಟೇಸ್ಟ್ ಕೊರ್ಪುಂಡು ಏಪಲ ಅಂಚನೆ ರವ ಫ್ರೈ ಮಂತನ ಒಂತೆ ಮಸಾಲ ಪಾಡ್ದು ಫ್ರೈ ಮನ್ಪುನು ಎನ್ನ ಜೋಕ್ಲೆಗೆ ಇಷ್ಟ ಅವು ತಿನ್ನಿಯಾರೆ ಸ್ನ್ಯಾಕ್ಸಿಗೆ ಎಪ್ಪುಲ್ ಪಾಡ್ದೀನಿ ಅಂಚನೆ ಮೀನು ಫ್ರೈ ಒನಸ್ಗೆ ಬೊಕ್ಕ ಉಪ್ಪಾಡು ಬೋಡಕ್ಕೆ ಎಂಡ ಇನ್ನು ಬೊರ್ಚಿ ಪಂಡೆ ಉಪ್ಪಾಡು ಬೊರ್ಚಿಂದು ಫಿಶ್ ಫ್ರೈ ಖಾರ ಖಾರದ ಶೋಕುಂಡು ಒಂದು ಎಕ್ಷಿತೈತೆ ಬನ್ನ ಕಂತೀನಿ ಪಲಾವು ಅಲ್ಲ ಎಂಚಿನ ಸ್ಪೆಷಲ್ ಮಂತಲ್ಲಿ ಎಂಕನಪ್ಪಲ್ಲಿ ಅಂದಲ್ಲ ಮಂತ್ ಇತ್ತನಲ್ಲಿ ಶುಕ್ ಕೊರ್ಪೆ ಥ್ಯಾಂಕ್ಸ್ ಅವ ಪಲಾವ್ ಲಿಶು ಥ್ಯಾಂಕ್ಸ್ ಅವೇ ಪಲಾವ್ ಎಂಗ್ಲಗಿನಿ ತಿಂಡಿ ಜಾನ್ ಲೀಚಿ ಸ್ಕೂಲ್ ಪೋನ ಲೀಚಿನ ಮುತ್ತು ಮುತ್ತುಲಕ್ಕ ಮಾತು ಪೂರ ಕುದಾಡ್ನೆ ಇಜ್ಜಿ ಅಳ್ತೆ ಪಾಡು ತೊಟ್ಟೆರು ಬಾಯ್ ಲೀಚು ಲೀಚು ಬಾಯ್ ಬಾಯ್ ಉಂಟ್ಲೆ ಹಾಯ್ ಗೈಸ್ ಪಲ್ಲೆ ಮಸ್ತ್ ಜನಕ್ಕೆ ಏನು ಇರ್ರಿ ಲೀಚುನ ಸುದ್ದಿಜ್ಜಿನ ಹಾಯ್ ಗೈಸ್ ಪಲ್ಲೆ ಹಾಯ್ ಗೈಸ್ ಈ ಜನ ಎನ್ನಲ್ಲ ಏನಲ್ಲ ಮಾತುಕತೆ ಮಾತಲ್ಲ ಪಿದ್ದಾಡು ಜೋಕುಲು ವ್ಯಾನ್ಗೆ ಪೋಯಿ ಬೊಕ್ಕ ಭಾರಿ ಜೋರು ಬರ್ಸ ಗಾಳಿಲ ಬಸ್ಸಲ್ಲ ಎನ್ನ ಮಗಕ್ಕೆ ಭಾರಿ ಖುಷಿಯ ಒಂದುಂಡು ದಯಪಂಡ ಇನಿ ಜೋರು ಗಾಳಿ ಬರ್ಸ ಬತ್ತಂಡ ಎಲ್ಲ ರಜೆ ತಿಕ್ಕುವ ಅಂದು ಆಸೆ ಆಗಿ ದಯಪಂಡ ಎಲ್ಲೊಂದು ಫಂಕ್ಷನ್ ಉಂಡು ಬಾಯ್ಕೆ ಪೋರಂಡು ಅಂಚ ಈಗ ಐಕ್ ಬರಿಯಾರೆ ಇನಿ ಬರಡು ಗಾಳಿ ಬರ್ಸ ಎಲ್ಲ ರಜೆ ತಿಕ್ಕುಂಡು ఆయన ಆಸೆಗೆ ತಕ್ಕನೆ ಗಾಳಿ ಮಾತ್ರ ಜೋರುಂಡು ಬಸ್ಸೆಲ್ಲ ಜೋರುಂಡು ತಿಕ್ಕಂಡ ಮಾತ್ರ ಭಾರಿ ಖುಷಿಯಾವು ರಾಜಾರಾಣಿ ಒಂದು ಟ್ರಿಪ್ ಹೋದು ಬರ್ತೀವಿ ನೇರ ಬಸ್ ಬಂದ ಪಾರೆ ಬರ್ತೀರತ ಜೋಕು ಬರ್ತಿಲ್ಲಕ ಎಚ್ಚಕ್ಕನ ಪಲಾವ ಅಲ್ಲಿತ್ತೆ ಬರ್ತೀನಿ ಅರ್ಜೆಂಟ್ ಇಡು ಬರೋದಿಲ್ಲ ಪಾರೆ ಬರ್ತೀನಿ ಬಸವಣ್ಣ ಬಾಪ ಎಂಕಲ್ ತಿರ್ತು ಪಿದಾಡ್ನಿ ಎನ್ನ ಒಂಜಿ ಡ್ರೆಸ್ ಹತ್ತಕ ಇನ್ನು ಒಂಜಿ ಡ್ರೆಸ್ ಸ್ಟಿಚ್ ಟೈಟ್ ಮನ್ಪರಿತ್ತೇನೆ ಫಿಟ್ಟಿಂಗ್ ಬೊಕೊಂಜಿ ಸಾರಿಗೆ ಅರುವ ಹಾಕರಿತ್ತೇನೆ ಎಲ್ಲೊಂಜಿ ಬಾಯ್ಕೆಂಡು ಒಂಜಿ ಬರ್ಸ ಇಜ್ಜಿಂದ ಸಾರಿ ಬರ್ಸ ಇತ್ತಂಡ ಚೂಡಿ ಅಂಚ ರಡ್ಡುಲ ಫಿಟ್ಟಿಂಗಿಗೆ ಹೆಚ್ಚುಡ ಪಂಡೆ ಮಂತ್ಕೋರೊಂದು ಬಲೆ ಪಂಡಲ್ ಕಾಲ್ ಮಂತಲ್ಲಿತ್ತೆ ಕೊಡ ಪತ್ತೊಂಚಿ ಒಂಚ ರಡ್ ಜನಲ್ಲ ಪೋಂದುಲ್ಲ ಮೂಲ್ ತಿಶಾಂತಿ ಓನರೆ ತಿಶಾ ಬಾಬುನ್ ಬರ್ಸ ಬರ್ಪುಂಡು ಪೋಪುಂಡು ಇತ್ತವರ ಕಮ್ಮಿ ಅಂಡು ಮಾರ್ಗತೂನ ಪೊಡಿಗೆ ಹೆಚ್ಚು ಕೊಡೆ ಪನೊಂತಲ್ಲ ಇಂಚ ಕುಲ್ಲುಡು ಸುಂಕ ಪೋದವಲಿಪ್ಪುಲ ಕಾವಡತ್ತೆ ತೋಡು ನೀರು ಪೋಪಿನ ಶಬ್ದ ದುಂಬು ಪುರ ಎಂಕುಲು ಎಲ್ಲಿ ಇಂಚ ನೀರು ಪೋಂದಿತ್ತು ನೆಕ್ಕಲೊಂದಿತ್ತ ಮೀನುಂಡ ಅಂತ
ದುಂಬಿತ್ತನು ನೆಟ್ಟಲ ಇತ್ತನು ಮೀನಿತ್ತೆ ಗೊತ್ತುಜಿತ್ತೆ ತೋಜುನ್ನೆ ಪಜಿರ್ ಬರ್ತದೆ ತೋಡು ತೋಜುಜ್ ಅಂದು ಅಲ್ಲ ವೈಟ್ ಚೂರು ತೋಜುನ ಅತ್ತೆ ತೋಜುಜ್ ಮೀನಿತ್ತನಲ್ಲ ತೋಜನ್ ದುಂಬಿ ಎಕ್ಕಲ್ನ ತೋಜು ಅಂತನದ ವರ್ಷ ಎಲ್ಲಿ ಎಪ್ಪನಾಗ ತಟ್ಟೊಂಬತ್ತ ಮೀನು ತುಪ್ಪೆ ನಟೇನಾ ಅಲ್ಪ ಕೆಸಾರ್ ನೀರು ಅಡೆ ಪೂರ ಮುರಣಿ ಬೇಲೆ ಬಂತದೆ ತೋಟದ ದೊಡ್ಡಮ್ಮನ ಪೂರ ಕಷಿ ಮಂತದಂಡು ದೈ ಮಣ್ಣು ಪೂರ ಪಾಡ್ಪದೇರು ಎಣ್ಣೆ ಹಾಪಿನ ಅರಲ್ ಹಾಕುದಿನ ತೂಲಂದ ಫುಲ್ಲು ಬೊದುಲ್ದು ಬೊತ್ತುನತ ಎಲೆ ಮನೆ ಟಕ್ಳು ಒಂದು ಬೀಡಿ ಕಟ್ಟಂತ ಜರ ಒಂದು ನೀರು ಬೂರ್ನ ಕೆಂಪು ತೂಲಾಗೇನಲ್ಲ ಟೈಲ್ಸ್ ಅದ ಬೋರ್ಡ ಜಾರು ಬಾಕ್ಸ್ ಇಚ್ಚ ಕರೆಂಟ್ ಉಂಡತ ಕುಟ್ಟೆ ಬೂರ್ದು ಅಂದತ ಒಂದು ನಮ್ಮ ಕಿಚನ್ ಭೂತದಾನಿ ಮಾತ್ರ ಮೂಲು ಕೋರಿ ಬೀಪು ಒಂದು ಮರಿಯಲಾಗ ಓಡುದಿಲ್ಲದ ಪರಿಮಳನೆ ಬೇತದ ಅತ್ತ ಒಂದು ಪರಿಮಳ ಹತ್ಪಿಂದೆ ಚಂಡಿ ಏರುಣತ ಅಟ್ಟ ಹಾ ಮೀಂದ ರಿಕ್ಸ ಒಂಜಿ ಕಾಂಡೆ ಪೋತ ಪತ್ತಾರೆ ಅನ್ನ ಪೋತ ಇತ್ತ ಗಂಟೆ ಒಂಜಾರೆ ಇತ್ತೆ ಬರೋದಿಲ್ಲ ಮಿತ್ತು ನಾವು ವನಸ್ ಗೊಳೆಂಜಿದ ಕಜಿಪುಂಡು ವನಸ್ ಬಾರಿ ಶೋಕದ ಗಾಳಿ ಬಾರಿ ಶೋಕುಂಡು ವನಸ್ ಪನ್ಪರೆ ರಂದಿಯಲ್ಲ ಹೆಚ್ಚು ಮನೋಲಿ ಉಪ್ಪು ಕರಿಯತ ಬೊಡ್ಚಿ ಪಂಡ ಮೀಂದ ಕಜಿಪುಂಡು ಬೊಳೆಂಜಿದ್ದ ಫ್ರೈ ರಾತ್ರಿಗೆ ದೀತೆ ವರ್ಷಗೂ ಐನ ಆಜದನ್ನ ಫ್ರೈ ಮಂತೀನಿ ಗಾಳಿ ಬಾರಿ ಉಂಡು ಗಾಳಿ ರಟ್ಟ ಉಂಡು ಬರ್ಸನತ ಕೊಡೆ ಬೈಯಡ್ ಮಂದಿನಿ ಬೊಳೆಂಜೀರ ರಸ ಇನಿ ಕಲಾಡುಂಡು ಅಂಚನೆ ಕೊದಿಪಾನಗ ಪಡೋನಿ ಮನಸ ಅದು ಒಂಚೂರು ಎಡಿಟಿಂಗ್ ಮಂತೊಂದಿತ್ತೇನಿತ್ತು ಬ್ಲಾಗ್ದ ಎಡಿಟಿಂಗ್ ಮಂತದ ನಗ ಗಂಟೆ ಮೂಜಿ ಕಾಲಾಂಡ್ ಇತ್ತರ ಪಕ್ಕ ಒಂಜಿ ಅವೇನು ಬಂದದಿತ್ತತೆ ಮೊರಣಿ ನೆತ್ತ ಪೆಲಕಾಯ್ದ ಅವೇನು ಚೂರು ಬೊಳಂತರಿ ಪಾರ್ದೆ ಐಟ್ ಕಡೆದು ಒಂಜಿ ಅಪ್ಪ ಮನ್ಪುಗ ಪಂದು ವೇಸ್ಟ್ ಮನ್ಪುನೇಗ ಪೆಲಕಾಯ್ದ ಅಪ್ಪ ಮನ್ಪುಗ ಅಂದು ಬೆಚ್ಚ ಅಪ್ಪ ತಿನ್ನ ರೆಡ್ಡಿ ಆಪುಂಡು ಚೌಲಿ ಹಂಡ್ರೆಡ್ ಆಪುಜಿ ಬೆಚ್ಚ ಅಪ್ಪ ಮನ್ಪುಗ ಅಂದು ಒಂದು ಫ್ರಿಜ್ ಇಡಿತ್ತಿನ ಬಂದ ನೆಕ್ಕಿತ್ತೆ ಒಂದು ಅರಿ ಪಾಡ್ದಿತ್ತೆ ಒಂದಿತ್ತೆ ಕಡೆಪೆ ಚೂರು ಬೆಲ್ಲ ಪಾಡ್ದು ಕಡೆಪೆ ಬೆಲ್ಲ ಏಲಕ್ಕಿಲ್ಲ ಮಿಕ್ಸಿಡ್ ತಾರೈ ಬೆಲ್ಲ ಏಲಕ್ಕಿ ಬೊಳಂತರಿ ಕಡೆಯಿನ ಬಂದ ನೆಕ್ ಪಾಡ್ಗ ಒಂದು ಮುರಣಿದ ನಮ್ಮ ಪೆಲಕಾಯ್ದ ಬಂದ ಪೆಲಕಾಯ್ದ ಅಪ್ಪ ಏರ್ಲ ಮಂತ ದಿನ ಗೊತ್ತು ಜಿಂಕ್ ನಮ್ಮ ಸ್ಪೆಷಲ್ ಎಡ್ಡೆ ಅಂಡ ಯಾವು ನೀರು ಪಾಡ್ನ ತೆಲ್ಪ ಆಪುಣದನ್ನ ನೀರು ಬಿಟ್ಟು ಮೇಲೆ ಮಿಕ್ಸಿನ ಸೀಟದ ನೆಕ್ ಪಾಡ್ಗ ನೆಕ್ ಒಂಜಿ 1/4 ಟೀ ಸ್ಪೂನ್ ದತ್ತು ಸೋಡದ ಪೊಡಿ ಪಾಡ್ವೆ ಅಂಚನೆ ಅಪ್ಪದ ಕಾವಲಿ ಕಾಯರ ದೀತ ತುಪ್ಪ ಪಾಡ್ಗ ನೆಕ್ ಇನ್ನಿಲೊಂಜಿ ಸ್ಪೆಷಲ್ ಅಡ್ಡಿಯ ಮನ್ಪರೆ ಮುಲಾರಿ ಪಾಡ್ದೀತೆ ಉತ್ಪೆಲ್ಲರಿ ಒಂಜಿ ಪುಂಡಿದಾತು ಬೊಳಂತರಿ ಒಂದು ನೆಕ್ ಕಡೆಯನ ಗೌರಿನ ನೆಕ್ ಪಾಡ್ದು ಬುಡ್ನಿಯಾನು ದಾದಡ್ಡೆ ಗೊತ್ತುಂಡೆ ಹತ್ರಡ್ಡೆ ಮನ್ಪುಗ ನಾನು ತಿಟ್ಟು ಪೋಯತ್ತೆ ಕಡೆ ಹಿಂಗೆ ಇರತ್ತುನ್ನ ಕಲ್ಪದ ಮನಸ್ಸಾಂಡು ಮನ್ಪುಗ ಪಂದು ಅಂಚ ಮಾಮಿತ್ತ ತಿತ್ತು ಪೋಯರು ಅರೆಡ ಪಂಡೆ ಬನ್ನಗ ಪತ್ತೊಂಬರ್ಲ ಇರತ್ತೆ ಇವ್ದಂದು ಆರಾರಿ ಪಾಡ್ದಿತ್ತಿ ನಾವು ಉರ್ಪೆಲ್ಲರಿ ಪೆಲ್ಲಕಾಯ್ದ ಗಟ್ಟಿ ಮನ್ಪುಗ ಅಂದು ತಿರ್ತಿಲ್ಲಡು ಒಂಜಿ ಪೆಲ್ಲಕಾಯಿ ಬೂಡ್ದುನ್ಗೆ ಆ ಮರಡು ಮಸ್ತ ಒಂದಿತ್ತುಂಡು ಈ ಸರ್ತಿ ಒಂಜ ರಡ್ಡದ ಅನ್ನ ಹಾಕ್ತೀನಿ ಅಂಚ ಗಟ್ಟಿ ಮನ್ಪರೆ ಅಂತ ಪಾರ್ದಿತ್ತೀನಿ ಆ ಕೋಡೆಲ್ಲ ಗಟ್ಟಿ ಮಂತದತ್ತ ಬೊಳಂತರಿತ ಆಯ್ತು ತುಂಬ ಉರ್ಪೆಲ್ಲರಿ ಥರ ಮಂತದ ರಡ್ ಸರ್ತಿ ಮಂತ ಯಾವು
ಗಡಿ ಗಡಿ ಎಡ್ಡೆ ಹಬ್ಜೆವು ಒಂದರ ಗ್ಯಾಸ್ಟಿಕ್ಲ ಗ್ಯಾಸಿಡಿಟಿ ಹಾಕೊಂಡೆ ಮುಡ್ಚಿ ಪಂಡೆ ಐಕ್ ಬೊಕ್ಕ ಎಂತ ಅರಿ ಪಾಡ್ದಿತ್ತಾರತ್ತ ನಾನು ತೇವ್ದ ಇರತ್ತು ಐಕೆ ಅನ್ಪಂಡೆ ಇಂಚ ನಮ್ಮ ಅನ್ಮನ್ಪುಗ ತೇವ್ದ ಪತ್ರಡೆ ಮನ್ಪುಗ ನಂಚ ನಾವು ಪಂಡೆ ನಂಚ ಕನಾರೆ ಪೋಯರು ಬೆಲಕೈಲ ಕನವೇರು ಪತ್ರ ಇದೆಲ್ಲ ಕನವೇರು ಅಂಚೈನೆ ಅಪ್ಪ ಪತ್ರಡ್ಡೆ ದಾದನ 2-3 ದಿನದಿಂದ ರೆಸಿಪಿ ಇರ್ದು ಮಿತ್ತ ರೆಸಿಪಿ ಅವನೊಂದು ಇಟ್ಲೇನು ಮಗಳೇನು ಆರ್ಡರ್ ಆತನ ತಂಚ ರೆಸಿಪಿ ತರ ಜಾಸ್ತಿ ಮಾಡ್ಲೆ ಆಂಟಿ ಶಾನು ಪಂತಲ್ಲ ಶಾನು ಪಂತನ ಮುರಣಿ ಚಿನ್ನ ಐದು ಬೊಕ್ಕ ರೆಸಿಪಿ ಜಾಸ್ತಿ ಅಲೆಗೊಂದು ವೆಜ್ ರೆಸಿಪೀಸ್ ಬಾಯ್ ಅಲೆಗೊಂದು ಆಪುಜಿ ಬಟ್ ಅಲ್ಲಿ ಪಂತಿನದ ಅದ ನಾವು ಜಾಸ್ತಿ ಪಂತಲೆಗ್ ಆಂಟಿ ರೆಸಿಪೀಸ್ ಪಾಡ್ಲೇದ ಮಂಜೇಶ್ವರದ ಮಗಲ್ ಅಲ್ಲಿಗೆ ನಾನ್ ವೆಜ್ ರೆಸಿಪೀಸ್ ಒಂದು ವೆಜ್ ಹನುಮಾನಿತ್ತೆ ಆಂಟಿ ಅದು ಪಂತಿನೇಕ್ ರೆಸಿಪೀಸ್ ವೆಜ್ ಮಾಡೋದು ಅತ ಶಾನು ಈ ಮೆಟ್ಟನ ಚಾ ಕೊದ್ದಿಯೊಂದುಂಡು ಈ ಮೆಟ್ಟು ಅಪ್ಪದ ಕಾವಲಿ ಬೆಚ್ಚಾಂಡು ಅಪ್ಪ ಮೈಪುಗ ಇದು ಮಿಡ್ಲದ ಜಾಸ್ತಿ ಬೆಚ್ಚಾಪುಂಡು ಸೈಡ್ ಸೈಡ್ ದೇಕು ತೂ ಸರಿ ಗ್ಯಾಸ್ ಪೋಪುಜಿ ನಿಮ್ಮೆತ್ತೆ ಬೆಚ್ಚನೆ ಆತಚಿ ಇದು ದಿಕ್ಕೆಡ್ಲು ಪೂರ ನೆಡ್ಡೆ ಆಪುಂಡು ಒಂದು ಮಿಡ್ಲದ ಲಾಯ್ಕ ಕಾಯಿಂಡು ಅಡಿ ಲಾಯ್ಕ ತೂ ಪೋಪುನದು ಅಂಚಿಂಚಿದಕ್ಕೆ ತೂ ಕಮ್ಮಿ ಪೋಪಿನಿ ನೆಕ್ಸ್ಟ್ ಒಂದು ಪಾಡ್ತೀನ ಪರಿಮಳ ಹಾಕ್ತೀನಿ ಎಡ್ಡೆ ಪೆಲಕಾಯ್ದ ಅಡ್ಡೆದಲಕನೆ ಅಡ್ಡ ಸೈಡ್ ಕಾಯಿನ ಬೊಕ ಸರಿ ಹಾಕ್ನಿ ತೂವವೆ ದಿಕ್ಕೆಲ್ದಾಣಲ ಆಯ್ಕೆ ತೂಪ ಕಾವಲಿ ಒಂಚೂರು ಮಲ್ಲ ಸೈಜ್ಡ್ ಎಲ್ಲೇ ಕಾವಲಿ ಬರ್ಪುಂಡು ಅವು ಅಂಡ ಗ್ಯಾಸ್ ತುಲ ಎಡೆ ಕೊಡು ಒಂದು ಮನ್ನದ ಒಂದು ದಿಕ್ಕೆಲ್ದಾನೆ ಕಾವಲಿ ಮನ್ನದಂಡಲ್ಲಿ ಕೆಲವು ಗ್ಯಾಸ್ ಲಕ್ಕುಜ್ಜಿ ಅಂಡ ಒಂದು ಲಕ್ಕುಂಡು ಈ ಕಾವಲಿಡು ಒಂದು ಲಾಸ್ಟ್ ಪಾರ್ಜಿನ ರಟ್ಟು ಚೂರು ಕಾಯಾಡ ಲಕ್ಕಣಬ್ಬ ಅವಾಗ ತೂನಾಟ ಅಂದೆ ಈ ಸೈಡ್ಗೆ ಗ್ಯಾಸ್ ಮೇಲೆ ಏರ್ ಜೋಕುಲ ಧ್ರುವ ಕುಲ್ಲು ಕುಲ್ಲು ಭತ್ತ ಒಂಚೂರು ಕಾಯಡ ಅಂದ್ಬಿಟ್ಟು ಸೆಕೆಂಡ್ ಬೇಗ ಬೇಗ ಹಾಪುಂಡ ಪಂಡ ಕಾವಲಿ ಜಾಸ್ತಿ ಬೆಚ್ಚಾದಿಪ್ಪುಂಡು ಸೈಡ್ ಸೈಡ್ ಕಾಯಿಜಿನ ಸೌಂಡ್ಲ ಗೊತ್ತಾಗ್ತಿಲ್ಲ ಆಯ್ತಾ ಸೆಕೆಂಡ್ ಮಾತ್ರ ಬೆಟರ್ ಅಪ್ಪ ರೆಡಿ ಆಂಡ್ ಹೊರಹೊರತ್ತ ಬೆಚ್ಚ ಬೆಚ್ಚ ಅಪ್ಪ ತಿಂದ ನೆಕ್ಸ್ಟ್ದ ಅಪ್ಪ ವರ್ಷ ಇತ್ತ ಬತ್ತ ತಿಂದೆ ಲಾಸ್ಟ್ದ ನಾಲಪ್ಪ ಕಾಯಿ ಒಂದುಂಡು ಬಂದ ದಕ್ಕದುಂಡ ವೇಸ್ಟ್ ಆದ ಪೋತು ಹಣ ಒಂದು ಟೇಸ್ಟ್ದು ಒಂದು ರೆಸಿಪಿ ಆಂಡ್ ಅಡ್ಡೆ ಪೂರ ರೆಡಿ ಬಂದ್ಪುನು ತೇವ್ದಿರಕಂತೀರಿ ಬೊಕ್ಕ ಒಂಜಿ ತೇವು ಅಂಚನೆ ಒಂಜಿ ಪುಂಡಿ ತೊಜಂಗ್ ತಿಕ್ಕಣಿ ತೊಜಂಕಲ ತೇವ್ಲ ಅಂಚನೆ ಪೆಲಕಾಯಿ ಉಂದದ ಒಂದು ಪೆಲಕಾಯಿ ಒಂದು ಹೆಚ್ಚಕ್ಕನಕ್ಲ ಅವೇ ಮಲ್ಲ ಪೆಲಕಾಯಿ ಬೂರ್ದನತ ಪಚ್ಚಿಡ್ತುಲಗ ಮಲ್ಲ ಮಲ್ಲ ಪಚ್ಚಿಡ್ ಸ್ವೀಟ್ ನೀರದ ಒಂದು ಕೂಡ ಹಿಂಗ ಕೊಡುವರ್ತೀನಿ ಕಂತ್ಕೋರ್ನಿ
ಪಾಪ ಕ್ಲೀನ್ ಮಂತ್ ಕಂತು ಕೊಡ್ತೀರಿ. ಒಂದು ಗಟ್ಟಿ ಉಂಡೆ ಎಂಚುಂಡು ಸ್ವೀಟ್ ಉಂಡು. ಈ ವ್ಲಾಗ್ ನೀಟಿಗೆ ಎಂಡ್ ಮನ್ಪುವೆ. ನಾನು ಈ ವ್ಲಾಗ್ ಕಂಟಿನ್ಯೂ ಆಪುಂಡು. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುಗ